And it goes like this. We'll get in your car and you'll need to kiss me. We'll talk for hours and lie on the backseat. Yes. ನಮಸ್ಕಾರ ಮಾತೆರೆಗ್ಲ ಇಂದು ನಿಖಲ್ ತೂವೊಂದುಲ್ಲಾರ್ ಕುಡ್ಲಾ ಹಾಲಿಕ್ ಚಾನಲ್ ಎಸ್ ಇನಿತ್ತ ವಿಷಯದಾದ ಪಂಡ RX ಒಂಜಿ ದೆಕ್ಕೆರೆ ಪೋಂದುಲ್ಲೆ ಇತ ವೆದರ್ಲ ಕೂಲ್ ಆದುಂಡು ಬರ್ಸ ಮೋಡ ಉಂಡು ಚೂರು ಚೂರು ಮೋಡ ತೋಜೊಂದು ನೀನು ಬರ್ಸ ಉಣ್ಣಾಂದು ಎಲ್ಲ ತೂವೊಲಿ ಇನ್ನಿತ ವೆದರ್ ಎಂಚ ಉಣ್ಣಂದು ನಿಕ್ಲ ಗೆಸ್ ಮಲ್ಪುಲೆ ಓಕೆ ಗಾಡಿ ದೆಕ್ಕುಗ ನುಲ್ಲೆ ದೆಕ್ಕಂದೆ ಮಸ್ತ್ ಸಮಯ ಆಯ್ತಂದು ಎಂಗ್ಲ ಮಾತೆರ್ಲ ಅಂಚನೆ ಗಾಡಿ ದೆತ್ತನು ಆಂಡ ಇನ್ ದೆಕ್ಕುನ ಪ್ರಶ್ನೆ ಇಪ್ಪುಜದ ದೆಕ್ಕೆರೆ ಏಪನ ವರ್ಷ ಗೊರನೆಲ್ಲ ದೆಕ್ಕನ ನಿಜನ ಸರ್ವಿಸ್ ಸ್ಟೇಷನ್ ಫೋನಲ್ಲ ಅವಲಿ ಏರು ಮಾರೆ ಉಂಟುನ ಇಲ್ಲಡೆ ದೆಕ್ಕಂಡ ಕ್ಲೀನ್ ಆಪುಜಿ ದೆಕ್ಕಂಡಲ್ಲ ಈ 2 ದಿನ ಮಾತ್ರ ಬೊಕ್ಕ ಕುಡ ಯಾವು ಗಲೀಜ್ ಆಪಣೆ ಅಂದು ಅಂಚ ಇಂಚ ಮಲ್ತದು ದೆಕ್ಕುಜ ಆಂಡಲ ಗಾಡಿದ ಮಿತ್ತು ಮೋಕೆ ಇತ್ತನಕ್ಲು ಮಾತ್ರ ಬೊಕ್ಕ ಐನ್ ದೆಕ್ಕುವೆರು ಎಸ್ ಇನಿ ಅನ್ನ ದೆಕ್ಕೊಂದುಲ್ಲೆ ಎನ್ನ RX ಗಾಡಿ ಎಂಚಂದುಲ್ಲೆ ದೆಕ್ಕಂದೆ ಇಂಚ ಇಕ್ಲಿ ತೂವೊಲಿ ನೆನ್ನೆ ದೆಕ್ಕಂದೆ ಮಸ್ತ್ ಸಮಯ ಆದಿತ್ತು ನಂಚ ದೆಕ್ಕಗ ಅಂದು ಮನಸ್ಸು ಸಾತಂದು ಅವಿತ್ತೆ ಒಂಜಿ ಗಾಡಿ ದೆಕ್ಕದಾಂಡು ಎನ್ನ ಅಂಚಾದಿತ್ತೆ ಚೂರು ಉದಾಸೀನಲ್ಲ ಆವೊಂದುಂಡು ನಿಗಲ್ ತೂವೊಲಿ ಎಂಚ ನಿಂದು 1994 ಗಾಡಿ ಇದು RX ನೆತ್ತ ಬಗ್ಗೆ ನಾನು ಪನ್ಪೆ ಒಂಜಿ ದಿನ ನೆಕ್ಕನೆ ವ್ಲಾಗ್ ಮಲ್ಪು ಅಂದುಲ್ಲೆ ನಮ್ಮ ಕೊಡ್ಡೆಮಲೆ ರೂಟುಡು ಅಪ್ಪ ನಿಕ್ಲೆ ನೆತ್ತ ಪೂರ ಪನ್ಪೆ ಇಂಚಿನ ನೆತ್ತ ಏತು ಖರ್ಚು ಪೂರ ಪನ್ಪೆ ಫಿಟ್ಟಿಂಗ್ ಇಂದು RX ಡಿಪ್ಪುನಾನೆ ಕೆಲವರು ಪನ್ಪೇರು ಈ ಗಾಡಿ ದೆತ್ತೊನ್ನೆಕ್ ಹೊಸ ಗಾಡಿ ದೆತ್ತೊನಲ್ಲಿ ಮಾರೆ ಆತು ಖರ್ಚು ಆಪುನಂದು ಅಂದ್ ಕರೆಕ್ಟ್ ಮೇಂಟೆನೆನ್ಸ್ ಪೂರ ನಿಕ್ಲಿ ಕರೆಕ್ಟ್ ಪಿಟ್ಟರ್ ತಿಕ್ಕೊಡು ಬೊಕ್ಕ ಗುರ್ತ ಇಜ್ಜಂದನ ಪಿಟ್ಟರ್ ನಕ್ಲೆಡ ಪೂರ ದಿಂಡ ಐಟ್ ಚೂರು ವಹಿವಾಟು ಮಲ್ಪೇರು ಪ್ಲಸ್ ರಿಪೇರಿ ಇಲ್ಲ ನಿಕ್ಲಿಗೆ ಸಮಾಧಾನ ಇಪ್ಪುಜ RX ಏಪಲ ಅಂಚನೆ ಒಂಜೊಂಜಿ ಫೋನ್ ದಿಪ್ಪುಂಡು ಡೇಪಂಡ ಮತ್ತೆ ಒರಿಜಿನಲ್ ಪಾರ್ಟ್ಸ್ ಇತ್ತೆ ತಿಕ್ಕೊಂಡು ಆಂಡಲ್ಲ ಇಂಕಲ್ ಆಫ್ಟರ್ ಮಾರ್ಕೆಟ್ ಪಾಡೋಡ ಆಪುನು ದೇಪಂಡ ಇನ್ನು ನಾಡ್ದು ಕುಲ್ಲುನ ಬೇಲೆ ಎಂಕೆಗ ಆಪುಜಿ ಐಟ್ ಸಮಾಧಾನ ಐಟ್ಕ್ ಈ ಪರಗಾಡಿ ಪೂರ ರೆಡಿ ಮಲ್ಪುರ ನಮ್ ಮಸ್ತ್ ಐಕ್ ಪೇಷನ್ಸ್ ಬೋರ್ಡ್ ಐಟ್ ಪೂರ ಅಮಸರ ಮಲ್ಪುಂಡ ಆಪುಜಿ ಅಂಚೆ ದೆಕ್ಕಗ ಅಂದುಲ್ಲೆ ನಿಕ್ಲು ತೂವಲ್ಲಿ ಬಿಫೋರ್ ಎಂಚ ಉಣ್ಣಂದು ಫುಲ್ ಕುರೆ ಆತುಂಡು ಗಾಡಿ ತೂವಲಿ ಐನಿಕ್ ದೆಕ್ಕಗ ಅಂದುಲ್ಲೆ ತೂಕ ಇತ್ತೆ ದೆಕ್ಕರೆ ಸ್ಟಾರ್ಟ್ ಮಲ್ತಂದುಲ್ಲೆ ಈತ್ತೆ ನೆನ್ನೆ ಚೂರು ಏನಿತ್ತೆ ಓಲಾಂಡ ದಿಯೋಡ ಆಪ್ನು ಓಕೆ ದೆಕ್ಕಗ ಐತೆ ಎಂಚಾಪ್ನು ತೂಕ ಓಕೆ ಇತ್ತೆ ದೆಕ್ಕರೆ ಸ್ಟಾರ್ಟ್ ಮಾಡ್ತದಲ್ಲೇ ಪಂಪು ರೆಡಿ ಉಂಡು ನಮ್ಮ ಪಂಪು ಬೊಕೊಂಜಿ ವಾಷಿಂಗ್ ಬೊಕೊಂಜಿ ಬಾಲ್ದಿ ಪೂರ ರೆಡಿ ಮಾಡಿ ದೀತೆ ದೆಕ್ಕಗ ಅಂದ ನಿತ್ತ ಈ ವೆದರ್ ಚಿಲ್ ವೆದರ್ ಎಂಚ ತೂಕ ಐತೆ ಸ್ಟಾರ್ಟ್ ಮಾಡ್ಕೊ ಎಸ್ ನಾನಿದು ದೆಕ್ಕದಾನು ಗಾಡಿ RX ದೆಕ್ಕರ ಒಂಜಿ ಈಸಿ ಆಗ್ಬೋದು ಯಾಪಂಡ ಚೈನ್ ಸಾಕೆಟ್ ಬರ ಕವರ್ ಪೂರ ಇಪ್ಪುಣದ ಅಂಚ ಅದು ಪಿರೋದ ಟೈರ್ ಪೂರ ನಮ್ಮ ಈ ಆಯಿಲ್ ಪೂರ ರಟ್ಟುಜಿ ವೀಲಿಗೆ ಪೂರ ಅಂಚ ದೆಕ್ಕರೆ ಸುಲಭ ಆಪುನು ನಮ್ಮ ಇತ್ತದ ಗಾಡಿ ಪೂರ ದಾದಾಪುರ ಪಂಡ ಈ ಇತ್ತದ ಗಾಡಿ ದಾದಾಪುರ ಪಂಡ ಈ ನಮ್ಮ ಚೈನ್ಗ್ ನಮ್ಮ ಆಯಿಲ್ ಏಪಲ ಪಾಡೊಂದಿಪ್ಪ ಆ ಆಯಿಲ್ ದಾದಾಪುರ ಪಂಡ ನಮ್ಮ ಪಿರೋದ ಟೈರ್ ರಟ್ಟು ಒಂದಿಪ್ಪುಂಡು ಬೊಕ್ಕ ಪಿರೋದ ಮಡ್ಗಡುಗ್ಲ ರಟ್ಟು ಒಂದಿಪ್ಪುಡು ఆయన దెప్పెరనే బారి బంగా అప్పుడు అవి కొంజానికులు WD-40 ಅಂತ ಇಕ್ಕುನದು ಆನ್ಲೈನ್ ಟೈನ್ ಇನ್ನು ಮಲ್ತ ఆయన ಪಾಡ್ದು ఆయన ಸ್ಪ್ರೇ ಮಲ್ತದ ಫಸ್ಟ್ ಬೊಕ್ಕ ಕುಂಟುಡು వచ్చుಂಡ ಆಯಿಲ್ ಕ್ಲೀನ್ ಆಪುನ ಅಂಡ ಬೇಲೆ ಜಾಸ್ತಿ ಅಂಡ RX ಅವು ಪೂರ ಈಸಿ ಆಂಡಲ ಒಂಜಿ ನಮಕ್ ಮೈನಸ್ ದಾದ ಪಂಡ RX ಮಸ್ತ್ ಪಾರ್ಟ್ಸ್ ಇಪ್ಪುನ ಸ್ಟೀಲ್ ದಾನೆ ಅಂದ್ ಸ್ಟೀಲ್ ದುಂಬುದ ನಿಕ್ಲ ಕಂಪನಿ ಡೇ ಬರ್ಪುನ ಸ್ಟೀಲ್ ಆತುಂಡ ಅವು ದಾಲ ಮಣ್ಣೆಲ್ಲ ಬತ್ತುಜಿ ದಾಲ ಆಪುಜಿ
ಪಂಡ ಹೆವಿ ನೆಕ್ ರೈನ್ ಪೂರ ದಿಂಡ ಪಿದೈ ದಿಂಡ ಹಾಲಾಪುಣ ಓ ಸ್ಟೀಲ್ ಆತೆ ಆಂಡ ಇಂಚ ನಮ್ಮ ಮಾಯಿಶ್ಚರ್ ರಸ್ಟ್ ಪತ್ತುಜಿ ಆಂಡ ಇತ್ತದ ಸ್ಟೀಲ್ ದಾದಾಪುನ ಪಂಡ ಒಂಜಿ ಮೂಜಿ ತಿಂಗೋಲ ಕರೆಕ್ಟ್ ಆದ್ ಬರ್ಪುಜಿ ಸ್ಟಾರ್ಟ್ ಆಪುಂಡು ರಸ್ಟಿಂಗ್ WD-40 ಪಾಡ್ಲೆ ದಾದಾಪುಡ್ ಪಾಡ್ಲೆ ಅವ್ ರಸ್ಟಿಂಗ್ ಒಂಜಿ ಉಂತುಜಿ ಐಗದ RX ದಾದ ಪಂಡ ಏಪಲ ದಿಕ್ಕದಾಯಿ ಬೊಕ್ಕ ಕುಂಟುಡು ಹೆಚ್ಚೋಡು ಅವಲ ಈ ಮೈಕ್ರೋ ಫೈಬರ್ ಕುಂಟು ದಿಕ್ಕು ನೈಟೆ ಒಚ್ಚೋಡು ಹಾಪುಂಡು ಪೂರ ಸ್ಟೀಲ್ ಒಚ್ಚೋಡು ಹಾಪುಂಡು ಅವಲ ಬೇಲೆ RX ಒಂಜಿ ಜಾಸ್ತಿ ಆಂಡ ಆ ಒಚ್ಚುಂಡಲ ರಸ್ಟ್ ಬರೊಂದಿಪ್ಪುನು ಅಂಚಂದತ್ತು ಚೂರು ಸಮಯ ಬಾಳಿಕೆ ಬರ್ಪುಣ ಸ್ಟೀಲ್ ಐಟಮ್ ಪೂರ ಅಂಚದ್ದು ಗಾಡಿ ನಮ್ಮ ದೆಕ್ಕದು ಪೂರ ಅಂಡು ಆಫ್ಟರ್ ಮಾರ್ಕೆಟ್ ಸ್ಟೀಲ್ ಪಾರ್ಟ್ಸ್ ಪಾಡ್ನೆಡ್ ಒಂಜಿ ಬ್ಯಾಡ್ ಇಂದು ಪಂಡ ನೆಗೆಟಿವ್ ಪಂಡ ನಮಗೆ ಮೇಂಟೆನೆನ್ಸ್ ಬೇಗ ಬರ್ಪುಡು ಅವು ದಾಲ ಮಲ್ಪೆರ ಆಪಿಜಿ ನಿಕ್ಲು RX ಫುಲ್ ಮತ್ತೆ ಫುಲ್ಲು ಪಾರ್ಟ್ಸ್ ದೆತ್ತದು ಕೂಡ ನಿಕ್ಲ್ ಫುಲ್ ಪೇಂಟಿಂಗ್ ಮಲ್ತದು ಫುಲ್ ವರ್ಕ್ ಮಲ್ಪುನ ಅಂಡಲ ಒಂಜಿ ಕರೆಕ್ಟ್ ಆದ ದೀನ್ದ ಮಾತ್ರ RX ಚೂರು ಮೇಂಟೆನೆನ್ಸ್ ಬರ್ಪು ನಮ್ಮ ಹೆವಿ ರೈಡ್ ಮಲ್ತಂಡ ಹೆವಿ ರೈಡ್ ಮಲ್ತದು ನಮ್ಮ ಅವು ಟೈಮ್ ಸರ್ವಿಸ್ ಮಲ್ತಿಜಿಂದ ಅವು ಬೊಕ್ಕ ಕಿರಿಕಿರಿ ಕೊರ ಸ್ಟಾರ್ಟ್ ಆಪುಲು ಅವಲ RX ಪಾರ್ಟ್ಸ್ ಪೂರ ನಮಕ್ ಈ ನಾರ್ಮಲ್ ಗಾಡಿದ ಲೆಕ್ಕ ಪೂರ ಸ್ಪೇರ್ ಪಾರ್ಟ್ಸ್ ಅಂಗಡಿ ತಿಕ್ಕುಜಿ ನಮ್ಮ ಓಲ್ ಪೋಡಾಪುನು ಕುಡ್ಲದ ಕ್ಲಿಗೆ ಗೊತ್ತುಂಡು ನಮಕ್ ಪೂರ ಬಂದರ್ಬೋದು ಇಜ್ಜಾಂಡ ತುಂಬಾಣ ನಿಕ್ಲೆ ಜ್ಯೋತಿರಿ ಪ್ರಭಾತ್ ಅಂದಿತ್ತು ಅಂದು ಹೈಟ್ ತಿಕ್ಕೊಂದಿತ್ತು ನಿತ್ತು ಅವಲ ಬಂದಾತನು ಅವಲ ಬಂದು ಮಲ್ದೇರು ಅಂಚಾದ ನಮಕ್ ಇತ್ತೆ RX ಮೇಂಟೆನೆನ್ಸ್ ಮಲ್ಪ ಬಂದ ಚೂರು ಬಂಗದ ವಿಷಯ ಆಂಡಲ RX ಏರ್ಲ ಮಾರುಜೇರು ಅದೇ ತೊನ್ನಾಯೆ 500 ಬುಡ್ದು ತೂಯಿನಾಯೆ RX ಬೋಡೆ ಬಂಟ್ರೆ ಅವು ಏತು ಬೋರ್ಡು ಗಾಡಿ ಬರಡು ವಾ ನಮ್ನೆದ ಬೋರ್ಡನ್ನ ಗಾಡಿ ಬರಡು ಏತು ಸಿಸಿದ ಬೋರ್ಡನ್ನ ಗಾಡಿ ಬರಡು ಅಂಡ್ RX ಆ ಒಂಜಿ ಸೌಂಡ್ಲ ಕಿರಿಕಿರಿಜ್ಜಿ RX ದ ಸೌಂಡ್ ಕೇಂದ್ರನೆ ಬಾರಿ ಖುಷಿ ಆಪುಂಡು ಅಂಚ ದಿಪ್ಪುನಗ RX ಬರದೆ ತೊನ್ನಾಯೆ ಮಾರುಜಿ ಐನ್ ಏತು ಬಂಗಾಳಲ ರಿಪೇರಿ ಏತು ಬೋರ್ಡು ವಾರ್ಡು ಏತು ಕಾಸು ಬೋರ್ಡ್ ಅಂದ್ರೆ ಲಿಪ್ಪಡು ಅವು ರಿಪೇರಿ ಮಲ್ಪರೆ ಮಲ್ತೊಂದು ಇಪ್ಪುವೆ ಅವು ಒಂಜಿ ನಮ್ಮ RX ಕತೆ ಅಂಚಾದ ಒಂದು ಇತ್ತೆ ಆಲ್ಮೋಸ್ಟ್ ಆಂಡ್ ಈ ಟೈರದ ಸ್ಟೀಲ್ನ ಒಚ್ಚೋಡು ಹಾಪುನು ಬಣ್ಣ ನೆಕ್ಲ ಇಂದುಲ ಆಫ್ಟರ್ ಮಾರ್ಕೆಟ್ ಪಾಡ್ದನ ಸ್ಟೀಲ್ ಒಂಜಿಲ ವರಿ ಜಾಂಡ ಇತ್ತೆ ಅಲ್ಯೂಮಿನಿಯಂ ರಿಮ್ಸ್ ಬೈದನ RX ನಾನ ಕಾಸ್ಟ್ ಜಾಸ್ತಿ ನಿಖಲ್ ಇಂಚ ರೆನೋವೇಷನ್ ಮಲ್ಪುನಾನ ಫುಲ್ಲು ಗಾಡಿ ಗಿಡ್ತದು ರೆನೋವೇಷನ್ ಮಲ್ಪುನಾಂಡ ಫುಲ್ಲು ನಿಖಲ್ ಡಿಸ್ಲೊಕೇಟ್ ಮಲ್ತದು ಫುಲ್ ದೆತ್ತದು ಮಲ್ಪುನಾಂಡ ನಿಕ್ಲೆಗ್ ಒಂದು ಅಲ್ಯೂಮಿನಿಯಂ ರಿಮ್ಮೆ ಬೆಸ್ಟ್ ರಡ್ಲ ಅಲ್ಯೂಮಿನಿಯಂ ಪಾರ್ಟ್ ಬರೋಡು ಬೊಕ್ಕ ರಗಾಳೆ ಇಜ್ಜಿ ರಾಷ್ಟ್ರಲ ವರ್ಕುಜಿ ದಾಲ వచ్చేది ನಮ್ಮ ಆಲ್ಮೋಸ್ಟ್ ಆನ್ ಪೂರ ಅಸಿತ ನಮ್ಮ ದೆಕ್ಕದಾನ ಗಾಡಿ ನಿಕಲ್ ತೂವಲಿ ನಿಕ್ಲೆಗ್ ಕೈತಾಲ ಹಿಡ್ದು ತಚ್ಪಾಬಿಯು ಗಾಡಿ ಶುರು ಕ್ಲೀನ್ ಆನ್ ಅಂಡಲೈನ್ ಬೇಗ ದಿಕ್ಕಿನದ ಅದನ್ನ ಸಾಕಾತಮ್ಮ ತೋಲಿ ಈ ಮೀಟ್ರದ ಇಂದು ಪೂರ ಅಷ್ಟು ಬರ್ಪುನ ಬೇಗ ಇಂದು ಪೂರ ಇಂಡಿಕೇಟರ್ದ ಪಿರೌಡು ಇಂದು ಪೂರ ಅಷ್ಟು ಬರ್ಪುನ ಬೇಗ ಅಂಚಾದ ದೆಕ್ಕದ ಇವಾಗ WD-40 ಐಕ ಪಾಡೊಂದು ಇಪ್ಪೋಡು ಈ ನಮ್ಮ ಏಪಲ ನಿಕ್ಲು WD-40 ಪಾವಡ ಹಾಪುಂಡು ಎಂಚ ಬಣ್ಣ ತೆಮ್ಮ ಬಣ್ಣಗ ನಮ್ಮ ಸಿರಪ್ ಏಪಲ ಪರೋಡೆ ಹಾಪುಂಡು ತೆಮ್ಮ ಕಫ ಪರ ಇತ್ತುಂಡ ಅಂಚನೆ ನೆಕ್ಕಲ ನಮ್ಮ WD-40 ಒಂಜಿ ಇಪ್ಪೊಡೆ ಅವು ಖಾಲಿ ಅಣಗ ಬೈ ಮಲ್ತೊಂದು ಇಪ್ಪೊಡು ಇಂದಿತ್ತೇನು ಹೊಸತ್ ಪಾಡ್ದೆ ಅಂಡಲ ನಿಕ್ಲು ಮುಲ್ತುವಲ್ಲಿ ಅಷ್ಟು ಬರ ಸ್ಟಾರ್ಟ್ ಆಗ್ತದೆ ಅವು ನಿಕ್ಲು ಆಫ್ಟರ್ ಮಾರ್ಕೆಟ್ ಅಂಚನೆ ಊಲ ಆತೆ
ನಿಕ್ಲೆಗೆ ಈ ಕಿಕ್ಕರ್ ತೂಲಿ ಕಿಕ್ಕರ್ ಒರಿಜಿನಲ್ ಕಂಪನಿ ಆಮೇಲೆ ತೂಲಿ ಅಷ್ಟು ಬೈಜಿ ನಿಕ್ಲೆ ತೂಲಿ ನಾನು ಇನ್ನುದಿಲ್ಲ ಇನ್ನು ಆಫ್ಟರ್ ಮಾರ್ಕೆಟ್ ಕ್ಯಾಟ್ ಸೈಲೆನ್ಸರ್ಗೆ ಪಾಡ್ದು ನಾನು ಅಷ್ಟು ಬರ್ತದೆ ಅಂಚಿನ ವಿಷಯ ಅಂಚ ದೆಕ್ಕದಾನ ಗಾಡಿ ನಾನು ಇಕ್ಲೆಗೆ RX ನಾನು ಒಂಜಿ ತಿಂಗಳು ಆರಾಮ್ಸೆ ರೈಡ್ ಮಲ್ಪಲ್ಲಿ ಧೂಳು ಪತ್ಕೊಂಡೆ ಅಂಚದು ಇನ್ನು ನಮ್ಮ RX ದೆಕ್ಕಿನ ಕ್ಲೀನ್ ಆತು ನಿತ್ತೆ ನೆಕ್ಸ್ಟ್ ವಿಡಿಯೋಗೂ ವೆಯ್ಟ್ ಮಲ್ತೊಂದಿಪ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪುಲೆ ಇಕ್ಕಲ ಮಾತೆರೆಲ್ಲ ಒಂಜಿ ಸಪೋರ್ಟ್ ಬೋರ್ಡು ಇದು RX ನಿಂದು ರೈಡ್ ಮಲ್ಪನಾಗ ನಾನು ವಿಡಿಯೋ ಮಲ್ಪ ನೆಕ್ಸ್ಟ್ ಅಂಚದು ಇದು 1994 RX ಬಾಕಿದ ಪೂರ ನೆಕ್ಸ್ಟ್ ಪಂಡ್ಪನಿಕ್ಲೆ ಓಕೆ ಇನ್ನಿತ್ತ ವಿಡಿಯೋ ಇಡೆಗೆ ನಾನು ಎಂಡ್ ಮಲ್ತೋದಲ್ಲ ಮಾತೆರೆಗ್ಲ ಥ್ಯಾಂಕ್ ಯು ಲಾಸ್ಟ್ ಮುಟ್ಟ ತೂಯಿನಕ್ಲಿಗೆ ಥ್ಯಾಂಕ್ ಯು ಪಾತೆರ್ದನೆ ನಾನು ಅಂಚಿಂಚ ಆದಿಪ್ಪು ಒಂಜಿ ಚೂರು ವ್ಲಾಗ್ ಸ್ಟಾರ್ಟ್ ಮಲ್ತಿನಾದ್ರೆ ಅಂಚಾದ ಚೂರು ಗಡಿಬಿಡಿ ಯಾವೊಂದುಂಡು ಪಾತೆರ್ನಾಗ ಚೂರು ಅಂಚಿಂಚ ಅಂಡ ಇಂಕೊಂಜಿ ಇತ್ತನೆ ನಾನು ಸಾರಿ ಕೇನ್ವೆ ಈಗ ಮಾಫ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋದು ಕರೆಕ್ಟ್ ವ್ಲಾಗ್ ಮಲ್ಪರೆ ಟ್ರೈ ಮಲ್ಪೆ 100% ಕೊರ್ಪೆ ಅಂಚದು ಬಾಯ್ ಮಾತೆರೆಗ್ಲ ಬಯ್ಯ ಆಂಡ್ ನಾನು ತಿರ್ಗೆರ ಪೋಯಿ ನಾನು ನಮ್ಮ ಹೋಟೆಲ್ಗೆ ಅವೆಲ್ಲ ತಿಂಡ್ರೆ ಪೋಯಿ ಬಯ್ಯ ಒಂದು ಬತ್ತನು ದೆಕ್ಕದ ನಾನು ಒಂಜಿ ಚೂರು ಜತ್ತದು ಲಾಕ್ಗ ನಾನು ಬಯ್ಯ ಓಕೆ ಗೈಸ್ ಬಾಯ್ ಟೇಕ್ ಕೇರ್